ಯಕ್ಷಿತ ಕಾರುಡು ಕುಲ್ಲಿಯಲ್ ಯಾನ್ ಬತ್ತೆ ಪೂಜೆದಡೆಗ್ ವನಸ್‌ಗೆ ರೆಡಿ ಆದಿತ್ತಳ ಯಾನ್ಲ ಮುಲ್ಪ ಪ್ರಸಾದ ದೆತ್ತೊಂದು ಬೊಕ ವನಸ್ ಮಂತೊಂದು ಎಂಕುಲು ಬೊಕ ಪಿದಾಡಿಯ ಹಾಸ್ಪಿಟಲ್ ಗ್. ಉಂದು ಗುರುಪ್ರದಲ್ಪ ಪೊಸತ್ ಸಂಕ ಆತುನತೆ ಅಲ್ಪ ಮುಲ್ಪ ಬೊಲ್ದು ತಾವರೆ ಮಾತ ಕಡೆಟ್ಲ ಇಪ್ಪುಂಡು ಈ ಕೆರೆಟ್ ಕೆಂಪು ತಾವರೆ ಪಿಂಕ್ ಡಾರ್ಕ್ ಪಿಂಕ್ ದ ತಾವರೆ ಏಪಲ ಮಸ್ತ್ ಅರಲುದು ಇಪ್ಪುಂಡು ಇನಿ ಒಂಜಿ ರಡ್ಡ್ ಮೂಜಿ ಮಾತ್ರ ತೋಜೊಂದುಂಡು. ಇತ್ತೆ ಕ್ರಿಸ್ಮಸ್ ಟೈಮ್ ಅತೆ ಅಂಚಾದ್ ಹಾಸ್ಪಿಟಲ್ ಡ್ ಫುಲ್ಲ್ ಕ್ರಿಸ್ಮಸ್ ದ ವೈಬ್ ಫುಲ್ಲ್ ಸ್ಟಾರ್ ಮಾತ ಪಾಡ್ದೆರ್. ಯಕ್ಷಿತನ ಚೆಕಪ್ ಆದಾನಗ ಎನ್ನ ಮಗಲ್ನ ಕಾಲ್ ಬತ್ತುಂಡು ಎಕ್ಸಾಮ್ ಆದ್ ಪಿದಾಯಿ ಬತ್ತೆ ಪಂದ್. ಅಂಚ ಅಲೆನ್ ಲೆತ್ತೊಂದು ಎಂಕುಲು ಸಾರಿ ದೆತ್ತೊನರೆ ಪೋವೊಂದುಲ್ಲ. ಡಿಸ್ಕೌಂಟ್ ಆವೊಂದುಂಡು ಪಂದ್ ಸ್ವಲ್ಪ ಪೋಯಿ ಪಂದ್ ಪೋವೊಂದುಲ್ಲ. ಇಷ್ಟ ಆಂಡ ಮಾತ್ರ ದೆತ್ತೊಂದು ಅಲ್ಪ ಇಜ್ಜಿಂಡ ಬೇತೆ ಎಂಕುಲು ಪ್ರಭಾತಿಗ್ ಪೋಪುನು ಮೂಡಬಿದ್ರೆ. ಅಂಚ ಅಲ್ಪನೆ ಪೋದು ದೆಪ್ಪುಗ ಮುಲ್ಪ ಇಷ್ಟ ಆಂಡ ದೆತ್ತೊಂದು ಅಲೆಗ್ ಬೋಡಿತ್ತಿನ ಸಾರಿ. ಇಜ್ಜಿಂಡ ಪೋಪಿನ ಅಡೆಗ್ ಬೊಕ ನೆಕ್ಸ್ಟ್ ವೀಕ್ ನನಕ್ ಕ್ರಿಸ್ಮಸ್ ಹಾಲಿಡೇಸ್ ಅಪಗ ಪೋಯಿ ಪಂದ್. ಉಂದು ಶಾಪ್ ರೋಡ್ ಸೈಡ್ ಇಪ್ಪುನು ನೆಟೆ ಪಾರ್ಕಿಂಗ್ ಪೂರ ದಾಲ ವ್ಯವಸ್ಥೆ ಇಜ್ಜಿ. ಬೋರ್ಡ್ ಮಾತ್ರ ಎದುರುಡು ಮಸ್ತ್ ಪಾಡ್ದೆರ್ ಅಂಚ ಇಂಚ ಆಫರ್ ದಾನ್ನ ಉಲಾಯಿ ಪೋನಗ ಆಫರ್ ದಾಲ ಎಂಕ್ಲೆಗ್ ಇಷ್ಟ ಆಯಿಜಿ. ಈ ಕ್ರೀಮ್ ಕಲರ್ ದ ಸಾರಿ ತೋಜೊಂದುಂಡು ಉಂದು 3000 ಗ್ ರಡ್ಡ್‌ಗೆ ಅವು ಇಜ್ಜಿಂಡಲ ತಿಕ್ಕುಜಿ ಇತ್ತೆ ಬಾಕಿದ ಶಾಪ್ ಡ್ಲ ತಿಕ್ಕುಂಡು ದಾಲ ಮೂಲು ಸ್ಪೆಷಲ್ ಡಿಸ್ಕೌಂಟ್ ಎಂಕ್ ದಾಲ ತೋಜುಜಿ. ಅಡ್ವರ್ಟೈಸ್ಡ್ 800 ಗ್ ರಡ್ಡ್ ಸಾರಿ ಅಂಚ ಇಂಚ ಅಂದ್ ಆಡ್ ಕೊರೊಂದಿತ್ತೆರ್ ಎಂಕುಲು ಒಂಜಿ 5 ನಿಮಿಷಲ ಇತ್ತಿಜಿ ಎಂಕ್ಲೆ ಒಂಜಿ ಸಾರಿ ಒಂಜಿ ಕಲರ್ಸ್ ಲ ಇಷ್ಟ ಆಯಿಜಿ. 5 ನಿಮಿಷಡೆ ಪಿದಾಯಿ ಬತ್ತ ಬೋಡಾರ್‌ನೆ ಬೊರ್ಚಿ ಪಂದ್ ಮುಲ್ಪ. ದಾಲ ಇಷ್ಟ ಆಯಿಜಿ ಎಂಕ್ಲೆಗ್ ಅಲ್ಪ ಚೂಡಿದಾರ ಸೆಟ್ ಪೂರ 500 ಗ್ ರಡ್ಡ್ ಅಂಚ ಇಂಚ ಆಡ್ ಇತ್ತ್ಂಡ್ ಆಂಡ ತೂನಗ ಅವು 1000 ಗ್ ಕಾಟನ್ ಟೈಪ್ ದ ಒಂತರ ಆತ್ ಎಡ್ಡೆ ಇಜ್ಜಿ ಚುಕ್ಕಿ ಚುಕ್ಕಿ ಟೈಪ್ ದ ಒಂತರ ಅವು 1000 ಗ್ ರಡ್ಡ್‌ಗೆ ಐಕ್ ಪೂರ ಪೊಕ್ಕಡೆ ವೇಸ್ಟ್ ಪಂದ್ ಸೀದಾ ಬತ್ತ. ಅಂಚನೆ ವಾಮಂಜೂರ್‌ದಲ್ಪ ಫಿಶ್ ಮಾರ್ಕೆಟ್ ಮೀನ್ ದೆತೊಂದು ಉಂತಿಯ ಆಂಡ ಜೆಂಜಿ ಬೋಡಿತ್ತ್ಂಡ ಮುಲ್ಪ ಎಲ್ಯ ಜೆಂಜಿ ಇತ್ತ್ಂಡ್ ಮಲ್ಲ ಜೆಂಜಿ ಇಜ್ಜಾಂಡ್ ನೆಟ್ಟ್ ದಾಲ ಮಾಸ ಇಪ್ಪಂದ್ ಆಂಡ್ ಬೊಕ ಸೀದಾ ಬೊರ್ಚಿ ಪಂದ್ ಮೀನ್ ದೆತೊಂಡಿಜ. ಇತ್ತೆ ಕ್ರಿಸ್ಮಸ್ ದ ಟೈಮ್ ಅತೆ ಮಾತ ಕಡೆಟ್ಲ ಇಂಚ ಲೈಟಿಂಗ್ಸ್ ಸ್ಟಾರ್ಸ್ ಮಾತ ಪಾಡ್ದಿಪ್ಪೆರ್. ಎನ್ನ ಮಗಕ್ ಒಂಜಿ ಜೆರಾಕ್ಸ್ ಬೋಡಿತ್ತ್ಂಡ್ ಅಂಚ ಮಗಲ್ ಕನಾರೆ ಪೋಯಲ್ ಪ್ರಾಜೆಕ್ಟ್ ಬೋಡಿತ್ತಿನ items. Hi friends, good morning. ಇನಿ ಕಾಂಡೆದ ಟಿಫಿನ್ ಆವೊಂದುಂಡು ಉರ್ದುದ ದೋಸೆಲ ಬಾಜಿ ಬಾಜಿಗ್ ಮಗಲ್ ರೆಡಿ ಮಂತೊಂದುಲ್ಲಲ್ ಬಟಾಟೆ ಬೇಯ್ಪಾದ್ ಕೊರಿಯೆ ಇಂಚ ನೀರುಳ್ಳಿ ಮಾತ ಕಟ್ ಮಂತ್ ಕೊರೊಂದುಲ್ಲಲ್ ವರ್ಷ ಇತ್ತೆ ಬ್ರಷ್ ಮಂತೊಂದುಲ್ಲೆ ಅಕ್ಲೆಗ್ ಕ್ರಿಸ್ಮಸ್ ಹಾಲಿಡೇ ಶುರು ಆತುಂಡು. ಚಳಿ ಭಯಂಕರ ಚಳಿ ಚಳಿಕ್ ಶೀತ ಮಾತೆರೆಗ್ಲ ಮೂಜಿ ಮೂಜಿನೆ ಸರ್ತಿ ಸರ್ತಿ ಶೀತ ಆಪಿನ ಮಾತೆರೆಗ್ಲ. ರಾಕಿನ್ ಮೂಲು ಕಟ್ಟುದೇನಿ ಅಲ್ಪ ಒಂಜಿ ಪೆರಂಕಾಯಿದ ಮರ ಉಂಡು ಐಟೆ ಕಟ್ಟುದ ಎಂಕ್ಲ ಊರುಡು ಮರ್ಲನಾಯ್ದ ಅಂಚಿ ಮಾತ ಸುದ್ದಿ ಉಂಡು ಅಂಚ ಅಂಚಿ ರೋಡ್ ಸೈಡ್ ಬೊರ್ಚಿ ಪಂದ್ ಮೂಲು ಕಟ್ಟುದ ರಾತ್ರಿ ಮೂಲು ಶೆಡ್ ದುಲಾಯಿ ಕಟ್ಟುದಿತ್ತ ಇತ್ತೆ ಜಾಗ ಚೇಂಜ್ ಆತಿನ ಸಮಾಧಾನ ಇಜ್ಜಿ ಬುಲಿಪುಂಡು ದಾದಾ ರಾಕಿ ರಾಕಿ ದಾದಾ ಗುಡ್ ಮಾರ್ನಿಂಗ್. ಸ್ಕೂಲ್ಗ್ ರಜೆ ಲಾಯ್ಕ್ ಆಂಡ್ ಜೆಪ್ಪರೆ ಚಳಿಕತ ವರ್ಷ ಹಾಂ ತುಕ ಬಾಜಿಗ್ ಮಾತ ರೆಡಿ ಮಂತ ದೀತ ದೋಸೆಲ ರೆಡಿ ಆತಂಡ್ ಬೆಚ್ಚ ಬೆಚ್ಚ ದೋಸೆ ಬಾಜಿ ಮನ್ಪರೆ ಬಾಜಿ ಪೂರ ರೆಡಿ ಉಂಡು ಒಗ್ಗರಣೆ ಪಣ್ಣಾಂಡ್ ಲಾಸ್ಟ್ ಒಂಜಿ ದೋಸೆ ಉಂಡು ಅವೇನು ಮೈತೊನ್ವೆ ವರ್ಷಗು ತೆಲ್ಪು ಮಂದ್ ಮೈತ್ ಕೊರೊಡಿಗೆ. ವರ್ಷ ಏತ್ ಹೆಲ್ಪ್ ಮನ್ಪೆ ತುಲೆ ರಜೆಟ್ ಚೂರು ಒಚ್ಚರೆ ಬಾಕಿ ಇತ್ತಿನ ಅನ್ ಶೋಕ್ ಮಂತದ ವರ್ಷ ಒಚ್ಚಿತ್ ಕೊರೊಂದುಲ್ಲೆ ಅತ ವರ್ಷ ವರ್ಷಗು ಬೇಲೆ ಮನ್ಪುನ ಪಂಡ ಬಾರಿ ಇಷ್ಟ ಅತ ಇತ್ತೆ ಬೊಕ್ಕ ಮಲ್ಲಾಯ್ ಬೊಕ್ಕ ಗೊತ್ತುಜ್ಜಿ ಇತ್ತೆ ಬಾರಿ ಇಷ್ಟ ಹೆಲ್ಪ್ ಮನ್ಪುನ ಪಂಡ ಅತ. ನಿಕ್ ಮಸಾಲೆ ದೋಸೆ ಅವ ಸ್ಪೆಷಲ್ ಅವ ತುಪ್ಪ ಪಾಡ್ದು. ಆವ ವರ್ಷನ ತೆಲ್ಪುದ ದೋಸೆ ರೆಡಿ ಆತಂಡ್. ರಾಕಿಗ್ ಪ್ಲೇಸ್ ಚೇಂಜ್ ಆದ್ ಬಾರಿ ಬುಲಿಪುವೆ ಅತ ರಾಕಿಗ್ ಪ್ಲೇಸ್ ಚೇಂಜ್ ಆನತ ಬಾರಿ ಬುಲಿಪುವೆ ಯಾವಿ ಯಾವ ಪೂರ ಒಚ್ಚಿದೆ ಕಡೆ ಒಂದಿತ್ತು ಜಸ್ಟ್ ಕುಡೋರ ನಿತ್ತು ಮೇಲ್ ಮೇಲ್ ಒಚ್ಚರೆ ಬನ್ನಿ. ಯಾವ ಸಿಟ್ ಔಟ್ ಅಲ್ಲಿ ಪೋಚು ಕ್ರಿಸ್ಮಸ್ ರಜೆಗೆ ದೂರ ಪೋರೆಂಡು ವರ್ಷ. ಹ್ಞೂ, ದೂರ ಪೋಯ್ ನಿಕ್ಕು ದೂರ ಪೋಯ್ ರಾಸನ್ ವಾಟರ್ the ಬುಡ್ದು, ವಾಟರ್ ಗೇಮ್ಸ್ ಮಾತ ಬುಡ್ದು. ಚಳಿ ಜಾಸ್ತಿ ಉಂಡತ, ಶೀತ ತೆಮ್ಮ. ಟ್ಯೂಸ್ಡೇನಾ, ಸಂಡೆ ಅತ್ತ? ಹ್ಞೂ, ದೂರ ಪೋಯ್. ಎಂಕ ದೂರ ಅಲ್ಲ ಪೋರೆಜ್ಜಿ, ರಜೆ ನಿಕ್ಕತ ಈ ಪನ್ಪಾತ ಓಕೆ ದೂರ ಅಲ್ಲ ತೋತ್ತು ಚಾರಂದು. ಓಕೆ, ಡನ್. ಗಂಟೆ ಒರ್ಂಬರೆ ರಜೆ ಅಂಡ ಇಂಚಾನೆ ಲೇಟ್ ಆಪುಂಡು ತಿಂಡಿ ಮಾತ. ರಜೆ ನೀತು ಬರ್ತುಂಡು, ಜೋಕುಲು ಸ್ಕೂಲ್ ಡಿಪ್ಪೇರು ಅತ ವರ್ಷ ದಾದ ಸೌಂಡ್? ಕೋರಿಲೊಂಜಿ ಇತ್ತು ಗೊಬ್ಬೆ ಪಾಡ್ವನ. ಅದೇ. ಹ್ಞೂ. ಉಂಡಿ ನಿಜ ಕೆಜಿ. ಆಡಕೇಂಡದೆ ಕ್ರಿಸ್ಮಸ್ ರಜೆ ದೂರ ಪೋಯಿಂದು ಎಂಗುಲ್ ಎತ್ತೊಂದು ಪೋಯಿನ ಪುರಲ್ ಪೋಯ. ಬೊಕ ಈ ಪಣ್ಣತ. ಮುಂಚೆ ದೂರ ಕುಡ್ಲದಂಚಿ. ಕುಡ್ಲದಂಚಿ ದಾದ? ಕುಡ್ಲ ಏಪಲ ತೂಪು ಜನ. ಕುಡ್ಲಡ್ ಒಂದು ಪ್ಲೇಸ್ ಬೋರ್ಡ್ ಪರ್ಟಿಕ್ಯುಲರ್ ದಾಲ ಇಜ್ಜದ, ಇಪ್ಪಲ ತೂಪುಜ. ತೂವಂದಿನ ದಾದ? ಕರಾವಳಿಸ್ತವ, ಕರಾವಳಿಸ ದಾಲ ಇಜ್ಜಿ ಪೊಕ್ಕಡೆ ಕಾಸು ಇಷ್ಟ. ಹ್ಞೂ. ಬೊಕ ದೂರ. ಈ ಆತೊಂಜಿ ಪ್ಲೇಸ್ ತಪ್ಪುದಾರ್ ಪಂಡದ ತೋಪ. ನನ್ನ ಮನೆಯೊಂದು ಪ್ಲೇಸ್ ಉಂಡು. ಹ್ಞೂ. ಆ್ಯಂಡ್ ಅವು ತೂತಿನದ ಪ್ಲೇಸ್. ಓ. ಸಿಟಿ ಸೆಂಟರ್. ಆಟೆ ದಾದ ಪುಪ್ಪು? ಮಕ್ಕಳದ ಆಡೆ. ಅವು ಬೇತೆ ಪ್ಲೇಸ್ ಪ್ಲೇಸ್ ಪೋರ ಎತ್ತುಂಡ ಅಲ್ಪ ಪೋಲಿ ತೂತು ಜನ ಪೋತು ಜನ ಪೊಕ್ಕಡೆ ದಾಯೆ. ಅಕ್ಕ, ನಮ್ಮ ಅಪ್ಪ ಒಂಜಿ ಮುಗಿತಿಯ ರೋಡ್ ನಾ ಪೋಯ್ ಬಂದಿತ್ತದ ಮಾಲ್. ಫೋನ ಮಾಲ್. ಆ ಫೋಟೋ. ಅತ್ತ ಪುತ್ತೂರುಡ ಜೋಕುಲ್ನ ಇಪ್ಪುನು ಗೇಮ್ ಗೊಬ್ಬುನು? ಅವು ಆತನ್. ಕುಡ್ಲ ನಿಜ. ಅಪ್ಪು ಕುಡ್ಲ ಬನ್ಸೋ ಸ್ಟೈಲ್ ನಾನು ಬುಟ್ಟಿಂಗ್ ಸೆಕ್ಷನ್. ಅವು ಆತದೆ ಚಿಲ್ಡ್ರನ್ಸ್ ಡೇ ಮಾತ್ರ ಅದೇ ನವೆಂಬರ್ ರೊಕ್ಕ. ಬಿದರ್ದ ಸೌಂಡ್ ಅನ್ನ ಪುಡಿ ಆಪುಂಡು ನಾಯಿದ ಅತ್ತ. ಅಲ್ಪ ಪೂಂಜನ್ ಕಟ್ಟುದ್ಲ ಪಾಡ್ದನ ಅತ್ತ ರೋಡ್ ಸೈಡ್. ಅಲ್ಪೋಲೇನ? ಅಲ್ಪೊಲ್ಲೆ ರಾಕಿನ ಪ್ಲೇಸ್ ರಾಯಿರ್ಲೆ. ರಾಜಾ, ರಾಜಾರಾಣಿ ಬಲ ಮಲ್ಲಿಗೆ ಕೊಯ್ಪಾನ ಪೂಜಾ ಪಕ್ಕ ಬೇರೆಯೇ ಬತ್ತಿಂದೆ. ಗೋಂಕುದ ಮರಟ್ ಪೂ ಪೂ ತಿಂತನ ವರ್ಷ ವರ್ಷ ಮುರಣಿಂಜಿ ಗೋಂಕು ತೂತೆಯ. ಉಂಡ ಅವತ್ತೆ ಅನಂಚೂರು ಮಿತ್ತದ ತೂತಿನ ಅವತ್ತು ಇವಲ್ತು ಇನ್ನು ಹಿಂತೊಜ್ಜಿ. ಸ್ಟ್ರೇಟ್ my hand. ಕಲ್ಲಡ. ಕಾಲಿಂದು ಮಾತ್ರ ಆಯ್ತಾ, ಕ್ಯಾಶ್ ಮಾತ್ರ. ಅಂಚ ಅವತ್ತೆ ಯಾನ್ ತೂತಿನೆಟ್ ಗೋಂಕೆ ಆತು. ಹ್ಞೂ, ಅವು ರಾತ್ರಿ ಬಾವಲಿ ಕೊನೊಪುಂಡು. ಫುಲ್ ಮರಟ್ ಪೂ ಪೊತ್ತುನದ ನೆಟ್ ಬೇಗ, ಈ ಮರಟ್ ಬೇಗ ತೋಜಿಲ್ಲ. ಅಲ್ಲ, ಅವಳ. ಅವೇ ಅವು ಕ್ಯಾಮರಾ ಕಾವಂತ. ಗುಡ್ ಮಾರ್ನಿಂಗ್ ಬನ್ನಿ. Good morning. ಎಂಕುಲು ಮಲ್ಲಿಗೆ ಕೊಯ್ಯಾರಂದು ಬರ್ತೀನಿ. ಅಪಗ ಗೋಂಕುದ ಮರಡ್ ಪೂ ಪೊತ್ತುನು ಫುಲ್ಲು. ನೆಟ್ ಬೇಗನೆ ಪೂ ಪೋಪುನು. ಒಂತೆ ದಿನ ಇತ್ತೆ ಆಪುಂಡು ನೆಟ್ ಗೋಂಕು. ನೆಟ್ಟೆ ಫಸ್ಟ್ ಆಪಿನದ ಹತ್ರ ಇತ್ತಿನ ಬಾವಲಿಲ್ ಪೂರ ಬತ್ತು ಕುಲ್ಲುವ. ನೆಟ್ ರಾತ್ರಿ ಎಂಜ ಸೌಂಡ್ ಆಪುಂಡು, ಪಟ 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 ಸೌಂಡ್ ಆಪುಂಡು. ತಿನ್ಪಿನ್ ಬತ್ತದು ಕಾಯಿನೆ ತಿಂದು ಪಾಡುವ. ಅಂಚ ಎಂಕ್ಲ ಊರುಡು ಒಂಜಿ ಮರ್ಲು ನಾಯಿದ, ಒಂಜಿ ಮರ್ಲು ನಾಯಿ ಬೈದನಿಗೆ ಕೋಡಿದಿಂಚ. ಅವೇ ಟೆನ್ಷನ್. ನೆಟೆ ಆದ ಅಂಚ ಮಿತ್ತು ಪೋತುನ್ಗೆ ಆಪುಂಡು. ವರ್ಷ ಜಾಲಿಗೆ ಹೆಜ್ಜೆ ಎದುರು ಜಾಲ್ಡ್ ಎಂಕುಲು ಇಪ್ಪುನ ಚುರ್ಗ ಬಂದಿತ್ತೆ ಇತ್ತೆ ಎನ್ನೊಟ್ಟಿಗೆ ಇಂಚಿ ಬತ್ತಿ ಇತ್ತಿನ ಎನ್ನೈತೆ ಸೈಕಲ್ ರಡ್ಡ್ ರೌಂಡ್ ಹಾಕದಾತು ಪೋಡಿಗೆ ಆಪುನ ನಾಯಿಗ್ಲ. ಪಂಡ ಎಂಕ್ಲ ರೋಡ್ ಸೈಡ್ ಆತು ಇಲ್ಲ್. ಮರ್ಲು ನಾಯಿಲು ಏಪಲ ರೋಡುಡೆ ಬಲಿಪುನತೆ ಎಂಕ್ಲ. ಪಂಡ ಅಂಚಿಂಚಿ ತೂಪುಜ, ಸತ್ತ ಬಲ್ತೊಂದೆ ಬರ್ಪುನು. ನಮ್ಮ ಮನೆಟ್ ರೋಡ್ ಸೈಡ್ ಈಗ ರಾಕಿಲ್ ಅಂಚಿ ಕಟ್ಟುದಿನಿ, ಆ ಸೈಡ್ ಕಟ್ಟುದಿನಿ. ಈ ಮೆಟ್ ಬೊರ್ಚಿ ಪಂದ್ ಅಂಚಿದ ಮೆಟ್ ಮಾತ ನಾಯಿಲೆ ಪೂರ ಚುಚೊಂದು ಪೋತುನ್ಗೆ. ಅವು ಎಂಚೊಂಜಿ ಸುರುವಾಪುಂಡು ನಾಯಿಗ್ ಮರ್ಲ್ ಐದೊಕ ಪೂರ ಎಕ್ಲ ತುಚ್ಚೊಂದು ಪೋಪುಂಡು ಅವೇ ಪೋಡಿಗೆ ಸಾದಿನಡ ಪರ್ಲ ಪೋಡಿಗೆ ಕೊಡೆ ಯಾನ್ಲ ಆಂಟಿಲ ಮೀನುಗ್ ಪೋದಿತ್ತ ಬಯ್ಯಡ್ ಅಲ್ಪೊಂಜಿ ದಂಡ್ ಮಲ್ಲ ದೊನ್ನೆ ಇತ್ತಿನ ಆಂಟಿ ಆ ದೊನ್ನೆನ್ ದೆತ್ತ್ ಬತ್ತೊಂಡೆರ್ ಪಂಡ ಆಮೇಡ್ ನಾಯಿ ಕೊರೆಪುನಗ ಏನೊಂದು ಪೋಡಿಗೆ ಆಪುಂಡು ನಾಯಿ ಕೊರೆಪುನಗ ನಂಗೆ ಬತ್ತುನ ಬತ್ತುನ ಅಂದ್ ಬೊಕೊಂಜಿ ದೊನ್ನೆ ಪತ್ತೊಂದಿತ್ತೆ ಎಂಕುಲು ಒಂತೆ ಪೊರ್ತು ಬೊಕ ನಾಯಿ ಬೈಜ್ಜಿ ಎಂಕ್ ಮೀನ್ ದೆತ್ತೊಂದು ಬತ್ತ ಇಂಚ ಮರ್ಲ ನಾಯಿ ಇನಿ ದಾಲ ನ್ಯೂಸ್ ಬೈಜ್ಜಿ ಏರ್ಲ ಕೆರಿಯರ ದಾದ ಅಂದ್ ಅವು ತಿಕ್ಕುಜಿ ಅಂಚ ಕೆರಿಯರ್ಲ ಸ್ಪೀಡ್ ಬಲಿಪುನೇಟ್ ತಿಕ್ ವರ್ಷಕ್ಕೆ ಚೂರು ಬರ ಬರ ಅವರೇ ಜಾಮೆಟ್ ಬರ್ತದೆ ಇಮೇಟ್ ಬರ್ತದೆ ಅಂತ ಟೆನ್ಷನ್. ಪೆತ್ತನಾ? ಪೆತ್ತ ಅಲ್ಪ ಪೆತ್ತ ಕಟ್ಟಿದೇರೆ ಶೇಖರ್ ಮಾಮನ ಅವೇ ಬರಬರ ಯಾನ್ ತಿಂಡಿ ತಿನ್ನ ಪಂದೆನ ಪಿದಾಯ್ಡ್ ಬರಬರ ಆಪುಂಡು ಅಂಚ ತಿಂಡಿ ಆಂಡ ನನ್ನ ಮಧ್ಯಾಹ್ನದ ಮನಸ್ಸು ಗೆಟ್ಟಿದೆ ತೊಂದಿತ್ತೆ ಎಟ್ಟಿ ಸುಕ್ಕ ಮನ್ಪುಡು ಹಸ್ಬೆಂಡ್ಗೆ ಬದನೆ ಕೊದ್ದೇರು ಕೋಡೆ ಬಯ್ಯಡ್ ಮಂತಿದೆ ಅವೇ ಉಂಡು ಒಂಜೊಂಜಿ ಇಪ್ಪುನು ವರ್ಷ ಮಲ್ಲಿಗೆ ಕೊಯ್ಲ ಜಾಸ್ತಿ ಇಜ್ಜಿಯಾ ಜಾಸ್ತಿ ಇಜ್ಜಿಯಾ ವಿಂಟರ್ ಅತ್ತೆ ಸ್ಪ್ರಿಂಗ್ ಜಾಸ್ತಿ ಆಪುಂಡು ಸ್ಪ್ರಿಂಗ್ ಆದಾಣತಿತ್ತೆ ವಿಂಟರ್ ಅಂದ್ ಐಕೆ ತೋಜಿಜತ ದೊಂಬುಗು ತನಿಜನ ಬತ್ತದ ಕೊಯ್ದು ಪೂರ ಆಪುನೆನ್ನ ಅವು ಇನ್ನು ತಿನ್ನೆ ಒಂಚೂರು ಲೇಟ್ ಆತೆ ಇಂದ ನಿಕ್ಲು ಲಕ್ಕೊಡ್ದು ದೋಸೆ ಮಂತದಿಂದ ಚೌಲಿ ದೋಸೆ ನಿಕ್ಲಿಗೆ ಇಷ್ಟ ಆಪುಜಿ ಐಕ್ ನಿಕ್ಲು ಲಕ್ಕಿ ಬೊಕ್ಕ ದೋಸೆ ಮಂತದ್ದು ಪೂರ ಲೇಟ್. ಏತದ ಉಂಡಮ್ಮ ನಂಜಿ ದೈತುಲ್ಲಿಗೆ ಒಂದು ಫಸ್ಟ್ ಸೋಕೆತ್ತನತೆ ದೈ ಮಕ ಒಕ ನೆಕ್ ದಾದ ದಾದಾಯಿನ ಮನೆಕ್ ನೀರು ಕಮ್ಮಿ ಆಯ್ನ ದಾದಾಯಿನಿ. ಐಕ್ ದಾದನ ಅವು ದುಂಬುಡು ಫಸ್ಟ್ ಇಂಚಲ ವಾತ ಎದ್ದಿತ್ತಿದೆ ಮೂರು ಅಡ್ಡ ನೀವು ದೈ ಮಂತಿದೆ ಸುತ್ತಲ. ಮೂಲ ಹಾಲಾತಿನೇಕೆ ನಮ್ಮನ ಐಡಿಯಾ ತುಲೆ. ರಡ್ಡ ದೈ ಮಂತಿದೆ. ನೆತ್ತ ಕೆಳದತ್ತ ಗೆಲ್ಲು ಬೋಳ್ತದೆ ಮೂಲ ಕಾತ ನಡ್ತೀರ. ಫಸ್ಟ್ ಆಗ್ತಿದೆ ಗೆಲ್ಲಿಯ ಬಹುಶ ದಿನ. ಇಂದೆ. ಆ ಡೋರ್ ಮಾಡ ಹಾಲ್ನ. ಇಂದೆ ನಂಜಿ ನಂಜಿ ಆಮೇಲೆ ಕೂಡ ಅಲ್ಪ ಇತ್ತಿರತ್ತೆ ಇನ್ನು ತುಲೆ ಇನ್ನು ಪತ್ತು ಪೇದ ಬಿತ್ತು ಪಾಡ್ದಿನ ಜಾಂಡಲ ಆತನ ಅತ್ತಮ್ಮ. ಅವು ಅಲ್ಲ ಡೀಕಲ್ಲ ಅಲ್ಪ ತುಲೆಗೆ. ಇನ್ನು ಯಾನ್ ಪತ್ತು ಪೇದ ಬಿತ್ತು ಪಾಡ್ದೇನೆ ಜಾ ಪನ್ನಡಂಡ. ಹೌದಲ್ಲ ಮೆತ್ತ ಸುತ್ತ ಮಲ್ಲಿಗೆ ದೈ. ಇಂದೆ ಮೂಲ ಪಜ್ಜಿರಾತ್ರಿ. ಅಜಿರತ್ತವು. ಇಂದೆ ಮೂಲ ತುಲೆ ಪದಿಪೆ ಇಂದೆ. ಈ ಸೈಡ್ ತುಲೆಗೆ ನಿನ್ನ. ಓ ಸೈಡ್. ಐತ ಸುತ್ತಲ ಉಂಡು. ಇಂದೆ ಮೂಲು ಪದಿಪೆ ಸೊಪ್ಪು ಇಂದೆ ನೆತ್ತು ಲೇಡ್ಲ ಪದಿಪೆ ಸೊಪ್ಪು ಇಂದೆ ಮೂಲು ಪದಿಪೆ ಸೊಪ್ಪು ಆಂಡ ಒಂದು ಪದಿಪೆ ಸೊಪ್ಪು ಯಾನೇ ಬಿತ್ತು ಕತೆ ಪಾಡ್ದಿನ ನೆಟ್ ಹಂಗೆ ನೆಟ್ಟು ದಾದ ಪೂರ ಅನ್ಪ ಒಂದು ಮಲ್ಲಿಗೆ ದೈ ಏತು 10 ಅತ್ತೆ 10 ಮಲ್ಲಿಗೆ 10 ಅದು 12 12 ಮಲ್ಲಿಗೆ ದೈ ಮುಲ್ಪ ರಡ್ಡ್ ಅಲ್ಪ 10 12 ಬೊಕ್ಕ ಬಸಳೆ ದೈ ಮೂಲು ಬಸಳೆ ಬಸಳೆ ದೊಂಪ ಮೂಲು ಪದುಪೆ ಮೂಲು ಪದುಪೆ ನತ್ತು ಮಲ್ಲಿಗೆ ಚಟ್ಟಿ ದುರಾಯಿ ಚಟ್ಟಿದ ಪಿದಾಯಿ ಪೂರ ಪದುಪೆ ಉಂಡು. ನೆಕ್ಸ್ಟ್ ನಮ್ಮ ನೆಕ್ಸ್ಟ್ ಮೂಲು ಮೂಲೊಂಜಿ ಉದ್ದದ ಶೋಕದ ಎತ್ತುನು ಒಂದು ಮುರಾನಿ ಗಾಳಿ ಬರ್ತದೆ ಡುಬ್ಸ್ ಇಂಚಾತುಂಡು ಮೂಲ ಮಲ್ಲ ಎತ್ತುನ ಗಾಳಿ ಬರ್ತದೆ ಪೊಲಿದಿತ್ತುನ ಐಕೆ ಎನ್ನ ದಡ್ಡ ಕಟ್ ಮಂದಿರ ಮೀನ್ ಆಂಡಲಲ್ಲಿ ಕೂಡ ಗ್ರೋ ಆತು ನಾವು ನೆಂಜ ಗೊತ್ತಿಜ್ಜಿ ಒಂದು ಒಂದು ಮಂಜಲ್ಗೆ ಒಂದು ಮಂಜಲ್ದ ಒಂಜಿ ಎತ್ತಿಪ್ಪುನ ಐತ ಸುತ್ತ ಅಂದೆ ಪದುಪೆ ಪದುಪೆ ಅಂದೆ ಫುಲ್ ಪದುಪೆ ಉಂಡು ಫುಲ್ ಪದುಪೆ ಒಂದು ಮಂಜಲ್ದ ದೈ ಮಂಜಲ್ದ ದೈ ಒಂದು ಪದುಪೆ ಏತತ್ತೆ ಇಲ್ಲಿ ಪದಿಪೆ ತುಲೆ ಇಂದೆ ಒಂದು ಕಾಯಿ ಮುಂಚಿದ ಒಂದು ಕಾಯಿ ಮುಂಚಿದ ಇಂದೆ ಮೂಲಂಜಿ ಎಲ್ಲಿ ಕಾಯಿ ಮುಂಚೆ ಆ ತಿಂತಡೆಗೆ ಕ್ಯಾಮರಾಡ್ ಚೋಜನ ಜನ ಗೊತ್ತಿಜ್ಜಿ ಇಂದೆ ಎಲ್ಲಿ ಪದಿಪೆ ಒಂದು ಕಾಯಿ ಮುಂಚಿ ಇಂದೆ ಆಯ್ತಾ ಪೂ ತುಲೆಗೆ ಆಯ್ತಾ ಸೈಡ್ ಪೂ ಆದ ಜೊತೆ ಕಾಯಿ ಮುಂಚಿ ಇದಲ್ಲ ಒಲ್ಲ ನೆತ್ತ ಸುತ್ತಲ ಪದೀಪೆ ಇದೆ ಅಲ್ಪ ಪೋಣಲ್ಲಿ ಪದಿಪೆ ಉಂಡೆ ಅತ್ತ ಅಮ್ಮ. ನೆಕ್ಸ್ಟ್ ಮೂಲಂಜಿ ಬೇವ್ರೆ ದೈ ಉಂಡು ಬೇವ್ರೆ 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 ಮಂಜಲ್ ಮಂಜಲ್ ಅಮ್ಮ ಬೇವ್ರೆ ಕೊಯ್ಯಡ. ಇಂಚ ಉಂಡು. ಉಂದೆಂಜತ್ತ ಪಲ್ಲೆ ಉಂದು ದೈ ಪಲ್ಲೆ ನಿಕುಲೆ ಅದನ್ನ ಬತ್ತನ ನಟಮ್ಮ ಗೊಬ್ಬೆ ಪಾಂಡು ದಾದಂಗ್ ಗೊತ್ತಿಜ್ಜಿ. ಫುಲ್ ಗಗ್ಗೆರೊಂದುಲ್ಲ ಕೋರಿಲು. ಆ ಇಲ್ಲಿ ಇಡೆ ಚೋಚೊಂದು ಇತ್ತುಂಡು, ಅವು ಫುಲ್ ಬಲ್ಲ ಆತುಂಡು ಇತ್ತೆ ಅತ್ತಮ್ಮ. ಬೊಕ ಬಲ್ಲಿಲ್ಲ ಉಂಡಾತೆ, ಅವು ಫುಲ್ ಪೊಜಿದ್ದುಂಡು. ತೂಕ ಬಲೆ ರಾಜಾ. ಹೇ ಒಡೆ ಬತ್ತಿ ರಾಜಜ್ಜ ಮಾಯ್ಕ. ರಾಜ್ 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 ರಾಜಾ ರಾಜ್ ರಾಜ್. ಅಲ್ಲೇ ಅವಳು ವೀಡಿಯೋ ಜೋರ್ ಜನ ಪಯ. ಮಲ್ಲಿಗೆ ಇತ್ತಿತ್ತು. ಮಲ್ಲಿಗೆ ಅಮ್ಮನ ಪಿ. ರಾಜಾ ರಾಜ ರಾಜಾ ರಾಣಿ ಮೋಲ್ ರಾಣಿ ಒಂದು ರಾಜ ಮೋಲ್ ರಾಣಿ ತೆತ್ತಿ ದೀಪಲ್. ಡ್ರಾಯಿಂಗ್ ಮಂತಿನ. ಉಂತು ರಾಜ ಪಾತೆರೊಂದು ಲಯನ ಪಾತೆರ್ ಅಣಮೆ ಒಂಚೂರು ಎಂಕ್ಲೆ ಪಾತೆರೋಣ ಉಂತಾವ ರಾಜಾ ಅವ ಎಂಕ್ಲು ಚೂರು ಪಾತೆರ್ವಾ ಬೊಕ್ಕೆ ಪಾತೆರು ಆವತ ಓ ನಿನ್ನ ವರ್ಷ ಶೋಕಾತನ್ ಕೃಷ್ಣ. ಒಂದು ಎನ್ನ ಒಂದು ಅಕ್ಕನ ಒಂದು ಎನ್ನ ಒಂದು ಅಕ್ಕನ. ತುಕ ಶೋಕಾತನ್ ಮಸ್ತ್ ಶೋಕಾತನ್. ಡ್ರಾಯಿಂಗ್ ಶೋಕ್ ಆತನಂದು ಕಮೆಂಟ್ ಬಾಕ್ಸ್ ಇಡು ಪಾದ್ಲೆ. ಅಂದ ತುಕ ಹಕ್ಕಗ. ರೈಟ್ ಸೈಡ್ ದನ ಲೆಫ್ಟ್ ಸೈಡ್ ದನ. ಒಂದು ವರ್ಷನ ಒಂದು ಅಂಕಿತನ ಮತ್ತೆ ಡ್ಯಾನ್ಸ್ ಕ್ಲಾಸ್ ಪಿದಡ್ನಿ ಆತ. ಜಾಸ್ತಿ ಓಟ್. ಏರಿಯಾಗೆ ಜಾಸ್ತಿ ಓಟು ಬುರುಂದ ಎಂಕ್ ಆಲ್ರೆಡಿ ನಾಲ್ ಓಟು ಬುರ್ದು. ಒಂಜಿ ಅಮ್ಮನ, ಒಂಜಿ ದಡ್ಡನ, ಒಂಜಿ ಪಪ್ಪನ, ಬೊಕ್ಕ ಒಂಜಿ ಅಕ್ಕನನೆ ಓಟು ಬುರ್ದು, ನಾಲ್ ಓಟು. ತನ್ವಿನ ಅಕುಲು ಏರೆ ಓಟ್ ಕೊಡ್ತೀರಿ? ಅಕ್ಕ. ಧ್ರುವ ವರ್ಷಗೂ ಕೊಡ್ತೆ. ಅಂದ. ಅಂಚ ದೈನ ಎಂಕ್ ಹಾ ನಾಲ್. ವರ್ಷ ರಾಜಗೆ ಅನ್ ಪಂಡೆತಾ ಉಂತು ಎಂಕುಲು ಪಾತೆರು ಈ ಬೊಕ್ಕ ಪಾತೆರು ಆಗ ಅರ್ಥ ಆಣತ ಆಗ ಅರ್ಥ ಆಣ ಅಂದತ ರಾಜಾ. ರಾಣಿಡ ಮೆಲ್ಲ ಪಾತೆರು. ರಾಜಾ ಓ ರಾಜಾ. ನಾಳೆ. ಹ್ಮ್. ಓಕೆ ಬಾಯ್. ಗುಡ್ಡು ರಾಜ ಗುಡ್ಡು ಡ್ಯಾನ್ಸ್ ಕ್ಲಾಸ್ ಜಾಗ್ರತೆ. ಹೆಲ್ಮೆಟ್ ಪತ್ತೊಂಡನ ಜಾಗ್ರತೆ ಇಡ್ಪೊಲೆ. ವರ್ಷಕ್ಕೊಂಜಿ ಚೂರು ತಾಗಂಡು ಸ್ಟೆಪ್ಪು. ಐಕ್ ಡ್ಯಾನ್ಸ್ ಕ್ಲಾಸ್ಗೆ ಪೋಪುಜಿ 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 ಇಂದಾಂಡು. ಇತ್ತೆ ಎಂಚಲ ರಂದು ರಂದು ರಂದದು ಕಡಪುರ ಒಂದುಲ್ಲ. ಉದಾಸೀನ ಆತ ವರ್ಷ ಒಂಜಿ ಮಿನಿಟ್ ಉದಾಸೀನ. ಬಾಯ್ ವರ್ಷ ಬಾಯ್. ಬೇಗ ಟೈಮ್ ಆಗ್ತದೆ. ಲೆಗ್ ಸ್ಟಚ್ ರಾವಲ್ಲ. ಉದಾಸೀನ ಉನ್ನತೆ ನಮಗೆ. ಏನಪ್ಪಲೆ ಟೈಕ್. ಬಾಕಿ ದಕ್ಲೆ ಪೂರ ಅಬ್ಜಾ. ಅಕ್ಕಲ ನಾನು ಎಂತ ಆಡಿದೆ. ಪಟ್ಟೆ ಅಲ್ಲ ರಾ ಅಂಬೆ ರಾಜ್ಯ ಬಾಯ್ಪನೊಂದು. ರಾಕಿ ಗಿಜಿನ ತುಯ್ಯರ. ಡ್ಯಾನ್ಸ್ ಕ್ಲಾಸ್ ಇರ್ದು ಬರ್ತದೆ ರಾಜಡ ಗೊಬ್ಬೊಂದುಲ್ಲೆ ಆಯನ್ ಪತ್ತಿ ಆಯ್ಗ ಇತ್ತಲ್ಲ ಪೋಡಿಗಿಜ್ಜಿ ಆಯಲ ಮನಿ ಪೂಜೆ ರಾಜರಾಣಿ ನೆಲ್ಲೆಡೆ ಪತ್ತು ಪತ್ತದ ಅಭ್ಯಾಸ ಆತಂಡು. ವರ್ಷ ಪತ್ತಂಡ ಮನಿ ಪೂಜೆ ರಾಜ ತುಲೆಗ ಎಂಚಿನ ಅಂತಂಡ ಮನಿ ಪೂಜೆ ಗಟ್ಟಿ ಉಂತೊನುವೆ ಹೊರ ತಿರ್ತು ಪಾಡುವೆ ಕೂಡ ಪತ್ತ ಅರ್ಪೆ. ಎಲ್ಲ ಮನ್ಪುಗ ವರ್ಷ ಪ್ಲೀಸ್ ವರ್ಷ ಆಯ್ನ ಅರಬಾಯ್ಡ ಆಪುಜಿಂಬೆ. ಆಯ್ ಗುರು ಆಪುನ್ ರಾಣಿನ್ ಮಂತನ್ನ ಮಿನಿ ಕಜಿಪು. ಅತ್ತು ಒಂಜಿ ಐಡಿಯಾ ಅನ್ಪುಗ ಅವ್ರು ತತ್ತಿ ಆಪುನತೆ ಐರೊಕ್ಕುನು. ಓಕೆ ಫ್ರೆಂಡ್ಸ್, ಇನ್ನಿತ್ತ ವರ್ಷ ಮಂದಿನ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಆದಿತ್ತಿನ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಅಂಚನೆ ಸಪೋರ್ಟ್ ಮನ್ಪ್ಲೆ ನನ್ನ ಎಲ್ಲದ ವ್ಲಾಗ್ ತಿಕ್ಕಗ.